ಚಾರ್ಟರ್ಡ್ ಅಕೌಂಟೆಂಟ್ ಪರೀಕ್ಷೆಯಲ್ಲಿ ದೇಶಕ್ಕೆ ಪ್ರಥಮ ಶ್ರೇಣಿ ಪಡೆದ ಮಂಗಳೂರಿನ ರುತ್ ಕ್ಲೇರ್ ಡಿಸಿಲ್ವರನ್ನು ತುಳುನಾಡ ರಕ್ಷಣಾ ವೇದಿಕೆ ವತಿಯಿಂದ ತುಳುನಾಡ ರಕ್ಷಣಾ ವೇದಿಕೆ ಕಚೇರಿಯಲ್ಲಿ ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಲಾಯಿತು. ತುಳುನಾಡ ರಕ್ಷಣಾ ವೇದಿಕೆ ಸ್ಥಾಪಕ ಅಧ್ಯಕ್ಷರಾದ ಯೋಗಿ ಶೆಟ್ಟಿ ಜೆಪ್ಪು ಇವರು ರುತ್ ಕ್ಲೇರ್ ಡಿಸಿಲ್ವರ್ ಅನ್ನು ಹೂಗುಚ್ಛ ನಗದು ನೀಡಿ ಸನ್ಮಾನಿಸಿ ಶುಭ ಹಾರೈಸಿದ್ರು. ತುಳುನಾಡ ರಕ್ಷಣಾ ವೇದಿಕೆ 13 ವರ್ಷದಿಂದ ಸಮಾಜಡ್ ಓಂಡ ಅನ್ಯಾಯ ಅನ್ನಗ ತೊಂದರೆ ಅನ್ನಗ ಅಕ್ಲೆ ಪರವಾದ ಧ್ವನಿಯಪ್ಪು ದಪ್ಪು ನಂಜೇರ ಸಂಘಟನೆ ಪಂಡ ತುಳುನಾಡ ರಕ್ಷಣಾ ವೇದಿಕೆ. ತುಳುನಾಡ ರಕ್ಷಣಾ ವೇದಿಕೆ ಸುಮಾರು 700 ಜಾಸ್ತಿ ಜನಪರವಾಯಿನ ಕಾರ್ಯಕ್ರಮ ಮಂದದ ಇನಿ ಪ್ರತಿಯೊಬ್ಬರ ಹೃದಯ ಉಂಟು. ತುಳುನಾಡ ರಕ್ಷಣಾ ವೇದಿಕೆ ಕೇವಲ ಕೆಲವೇ ವಿಷಯಕ್ಕೋಸ್ಕರ ಮಾತ್ರ ಹೋರಾಟ ಮಾಡ್ತು. ತುಳುನಾಡ ರಕ್ಷಣಾ ವೇದಿಕೆ ಸಾಂಸ್ಕೃತಿಕವಾದಿಲ್ಲ ತುಳು ಸಮ್ಮೇಳನದ ಹಚ್ಚಿನ ಮೂಜಿದೆ ಅಂತ ಸಮ್ಮೇಳನ ತುಳುನಾಡ ರಕ್ಷಣಾ ವೇದಿಕೆ ಬಂತದ್ದು. ಕ್ರೀಡೆಗೋಸ್ಕರ ತುಳುನಾಡ ಕಬಡ್ಡಿ ಪಂಪಿನ ನೆಹರು ಮೈದಾನ ಕಾರ್ಯಕ್ರಮ ಬಂದಿದೆ. ಅಂಚೆನೆ ಏರಾಂಡಲ ತುಳುನಾಡ ದಕ್ಕಲು ಸಾಧನೆ ಮನ್ಪುನಾಗ ನಮ್ಮ ತುಳುನಾಡು ಪೆರ್ಮೆದ ಕೆಲಸ ಮನ್ಪುನಾಗ ಆಕಡೆ ಗುರುತಿನ ಕೆಲಸ ಮಂತದ ಅವು ದುಮ್ಮೂಡಿಂಚ ಆ ಕೆಲಸನ ಮಂತೊಂದಿಲ್ಲ 16 ವರ್ಷದಿಂದ ನಮ್ಮ ಮಂತದಿಲ್ಲ. ಅಂಚನೆ ಇತ್ತೀಚೆಗೆ ನಮ್ಮ ಒಂದು ಕುದರಿಕೆಯನ್ನು ಪಂಡ ರೂತ್ ಡಿಸಿಲ್ವ ಪಂಡದ ದಾದ ಪಂಡ ಆರು ನಮ್ಮ ತುಳುನಾಡದ ಒಂದು ಪೊನ್ನು ಮಗಲಾದ ಇನಿ ಭಾರತ ದೇಶಗೆ ಪುದರ್ ಪಂಡ ಆರು ನಮ್ಮ ತುಳುನಾಡದ ಪೊನ್ನಾದ ಇನಿ CA ಒಂದು ಎಕ್ಸಾಮ್ ಪಂಡ ಐಟ್ ಪಾಸ್ ಅಪ್ನೇ ಬಂಗ ದೇಪಡ ಆ CA ಸಬ್ಜೆಕ್ಟ್ ಎತ್ತೊಂದು ಗೊತ್ತುಂಡು ಏತ್ ಕಷ್ಟ ಉಂಡು ಐಟ್ ಒಂದು ಪಾಸ್ ಅಪ್ ಮಂಡ ಬೇರೆ ಪಾಸ್ದ ಬದಲು ಬೇರೆ ನಮ್ಮ ಫಸ್ಟ್ ರ್ಯಾಂಕ್ ಒಂದು ಭಾರತ ದೇಶಡೆ ಫಸ್ಟ್ ರ್ಯಾಂಕ್ ಬೈದಿನ ಪಂಡ ಎಂಗ್ಳಿಗೆ ತುಳುನಾಡದ ಪೂರ ಭಾರಿ ಅಭಿಮಾನದ ವಿಷಯ. ಅಂಚಿನ ಒಂಜಿ ಪೊನ್ನು ಮಗಲನ್ನು ನಮ್ಮ ತುಳುನಾಡದ ಈ ಒಂಜಿ ತಿಕ್ಕದಾಲು ಪಂಡಾಗ ಭಾರಿ ಸಂತೋಷ. ಐಕ್ ಪ್ರಥಮವಾದ ಅನ್ನ ಅಪ್ಪೆ ಬಕ್ಕ ಅಮ್ಮೆರ್ಗೆ ಎಂಕಲು ಪ್ರಥಮವಾದ ಎಂಕಲು ಧನ್ಯವಾದಗಳು ಪದಾಪಡ. ಇಂಚಿನ ಒಂಜಿ ಪೊನ್ನು ಮಗಲನ್ನು ಎಂಗ್ಳಿಗೆ ಒಂಜಿ ತುಳುನಾಡದ ಒಂಜಿ ಪುದರ್ ಕನ್ಯಾರಗೋಸ್ಕರ ಒಂಜಿ ಎಂಗ್ಳಿಗೆ ಆರೆ ಷಷ್ಠಿ ಮಂದಿರತ್ತ ಅಕ್ಳಿಗೆ ಪ್ರಥಮವಾದ ಕೊರಂದಿಲ್ಲ. ಅಂಚನೆ ಅರಿನ ಮಾರ್ಗದರ್ಶಕರಾದ ತಿನ್ನಕ್ಲು ಮಸ್ತ್ ಜನ ಉಪ್ಪೇರು. ಅಂಚನೆ ಏತೆ ಜನ ಶಿಕ್ಷಕರದ್ದು ಉಪ್ಪೇರರು ಬೇತೆ ಬೇತೆ ಜನಕ್ಲು ಗೈಡ್ ಕೊರ್ಪನಕ್ಲು ಅಕ್ಲೆಗ್ಲ ಪೂರ ಈ ಸಂದರ್ಭ ಅನಕ್ಲಿಗೆ ಸ್ಮರಣೆ ಮನ್ಪುನ ಮಸ್ತ್ ಅಗತ್ಯ ಉಂಟು. ದೇಪನಡ ಒಂಜಿ ಬಿತ್ತನ ಒಂಜಿ ಭೂಮಿಗೆ ಬೂರ್ನಲ್ಲ ಆ ಬಿತ್ತಿಗೆ ವಾ ರೀತಿಯಾದಕ್ಕೆ ಬೋಡ್ತಿನ ಸವಲತ್ತು ಬಡ ಬೋಡ್ತಿನಕ್ಕೆ ನೀರ ಗೊಬ್ಬರನ ಎಂಚಿನ ಪೂರ ತಿಕ್ಕೊಂಡು 5 ಬೊಕ್ಕ ಹಾಕಲು ಸಕ್ಸಸ್ ಆಪೇರೆ. ಅಂಚನೆ ರೂತ್ ಡಿಸಿಲ್ವ ಈ ಪೊನ್ನು ಮಗಲಿಗ್ಲ ಬೇತೆ ಬೇತೆ ಜನಕ್ಕಲು ಅದಕ್ಕೆ ಸಹಕಾರ ಕೊಡ್ತಾರೆ. ಅಕ್ಲನ್ನು ಪೂರ ಈ ಸಂದರ್ಭ ಏನು ಹೃದಯಪೂರ್ವಕ ಅಭಿನಂದನೆ ಕೊರೋದಿಲ್ಲ. ಈ ಸಂದರ್ಭದಲ್ಲಿ ತುಳುನಾಡ ರಕ್ಷಣಾ ವೇದಿಕೆಯ ಮುಖಂಡರಾದ ಜ್ಯೋತಿಕಾ ಜೈನ್, ಗೈಟಸ್ ಲೋಬೋ, ಜೋಸೆಫ್ ಲೋಬೋ, ವರ್ಷಿತಾ ಸಂದೀಪ್, ಶಾನ್ ಡಿಸೋಜಾ, ಮುನೀರ್ ಮುಖಚೇರಿ, ರಾಧಿಕಾ, ಗೈಟನ್ ರೋಡ್ರಿಗಸ್, ಇರ್ಫಾನ್ ಕಲ್ಲಾಪು, ನಂದಗೋಪಾಲ್, ತನ್ವೀರ್, ವೀರೇಶ್ ಸೇರಿದಂತೆ ಮತ್ತಿತರ ಮುಖಂಡರು ಉಪಸ್ಥಿತರಿದ್ದರು. ರುತ್ ಕ್ಲೇರ್ ಡಿಸಿಲ್ವಾ ಮಂಗಳೂರಿನ ಮಲ್ಲಿಕಟ್ಟೆ ರೋಸಿ ಮಾರಿಯಾ ಡಿಸಿಲ್ವಾ ಮತ್ತು ರಫರ್ಟ್ ಡಿಸಿಲ್ವಾ ದಂಪತಿಯ ಪುತ್ರಿಯಾಗಿದ್ದಾರೆ. ನನಗೆ ತುಂಬ ಸಂತೋಷ ಆಗ್ತಾ ಉಂಟು. ತುಳುನಾಡು ರಕ್ಷಣಾ ವೇದಿಕೆ ಫೆಲಿಸಿಟೇಟಿಂಗ್ ಮೀ. ಐ ಹೋಪ್ ಇದು ಎಲ್ಲ ಯೂತಿಗೆ ಇನ್ಸ್ಪೈರ್ ಆಗ್ತದೆ. ಮತ್ತು ಥ್ಯಾಂಕ್ ಯು ಫಾರ್ ರೆಕಗ್ನೈಸಿಂಗ್ ನನ್ನ ಅಚೀವ್ಮೆಂಟ್. ಥ್ಯಾಂಕ್ ಯು ಫಾರ್ ರೆಕಗ್ನೈಸಿಂಗ್ ಮೈ ಅಚೀವ್ಮೆಂಟ್ ಆ್ಯಂಡ್ ಫಾರ್ ದ ಸಪೋರ್ಟ್. I hope many youngsters also take this opportunity and